Hey fam, welcome back to my channel. ಮಾತೆಲ್ಲ ಚೊಲ್ಲರು? I hope ನಿಕ್ಲು ಪೂರ ಹುಷಾರ್ ಪಂತ ಎಲ್ಲ ಹುಷಾರುಲ್ಲೆ. ಈ ರೀತ ವ್ಲೋಗ್ ಏಲ ಪಂಡ ಯಾನ್ ನಿಕ್ಲು ತಮ್ಲೇಲ್ ತೂದಿಪ್ಪರು ಆಲ್ರೆಡಿ. ಅವೇ ಅಮ್ಮನಿಲ್ಲದ ಹೋಮ್ ಟೂರ್ ಮಲ್ಪಕ ಬರಲಿಲ್ಲ, ಅಮ್ಮನಿಲ್ಲ ತೋಪವೆ. ದಾದಪ್ಪ ಇತ್ತೆ ಪಂಡ ಅಂಚಿನ ದಾಲ ಇಜ್ಜಿ, ಒಂತೊಂತ ಮೆಸಿ ಮೆಸಿ ಅದು ದಾಲ ತೊಂದರೆ ಇಜ್ಜದ. ಸೊ ಓಕೆ, ತೋಪವೆ ವ್ಲೋಗ್ ಮಲ್ಪಕ ಅಂದು. ಓಕೆ, ನಾನು ಮಸ್ತ್ ಲೇಟ್ ಲೇಟ್ ಮಲ್ಪ ಬೊಡ್ಚಿ. ಬೊಕ ಐಕ್ ದುಂಬು ಚಾನಲ್ಗೆ ಮತ್ತು ಸಬ್ಸ್ಕ್ರೈಬ್ ಹಚ್ಚರು. ಪ್ಲೀಸ್ ಎಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಆದೆಲ್ಲ ಸಪೋರ್ಟ್ ಮಲ್ಪ್ಲೆ, ಬೊಕ್ಕ ಲೈಕ್, ಶೇರ್, ಕಮೆಂಟ್ ಮಲ್ಪ್ಲೆ. ಅಂಚ ಓಕೆ, ನನ್ನ ವ್ಲೋಗ್ ಸ್ಟಾರ್ಟ್ ಮಲ್ಪುಗ. ಈಗಲು ಇಲ್ಲಿ ಬೈ ಎಡ್ ಪೋಪುನಕಲು ಇಲ್ಲಾಗ ಪಂಡ ಐಕಲ್ನ ಊರುಗು. ಅಂಚ ಐಕ್ ದುಂಬರ ಹೋಮ್ ಟೂರ್ ಮಲ್ತದು ತೋಪಗ ಪಂದ್, ಬೊಕ್ಕ ಅಪ್ಲೋಡ್ ಮಲ್ಪುನ ಏಪನ್ ಗೊತ್ತಿಜ್ಜಿ. ಓಕೆ, ಸ್ಟಾರ್ಟ್ ಮಲ್ಪುಗ ವ್ಲೋಗ್. ಒಂದು ಎಂಕಲ್ನ ಪರ್ಪುನಲ್ಪ ಗೇಟ್ ಇಜ್ಜಿ ಗೊತ್ತಲ್ಲ. ಒಂದು ಎಲ್ಲ ಫಿಕ್ಸ್ ಮಲ್ತ್ನ ಬೊಕ್ಕ ಗೇಟ್ ಮಲ್ದಿಜೆ. ಎಂಕ್ಲ ಅಡ್ಡಗ್ ಸೀರೆ ಕಟ್ಟದು ಪೋದಿತ್ತ ನಾನು. ಇತ್ತೆ ಫೋನಾಗ ಏನಾಳ ಕಟ್ಟದು ಪೋಡು. ಅಂಚ ಒಂದು ಎಂಕಲ್ನ ಇಲ್ಲ ಮತ್ತೆ ಪೂರ ಅಲ್ಪ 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 ಉಂಡು. ನಮ್ಮಲ್ಲಿ ಇಲ್ಲ ಪಂಡ ಮೂಲು ಸೀಟ್, ಮಿತ್ತಗ್ ಸ್ಲ್ಯಾಪ್ ಗೊತ್ತಲ್ಲಿ. ಎದುರು ಸೀಟ್ ಪಾಡ್ದಿಲ್ಲಿ, ಬೊಕ ಮಿತ್ತು ಸ್ಲ್ಯಾಪ್. ಒಂದು ಪೇಂಟ್ ಪೂರ ಪುರಣೆ ಮೆಗ್ದಿಲ್ ಎಂಗೇಜ್ಮೆಂಟ್ ಟೈಮ್ ಕೊರ್ಲೆ. ಒಂದು ಮತ್ತೆ ಮುಲ್ತ ಪೂರ ಪೋತುಂಡು. ಮುಲ್ಪ ಫುಲ್ ಪಜಿರ್ ಇತ್ತು, ಫುಲ್ ಕ್ಲೀನ್ ಮಲ್ತೆರ್ ನೆಟೆ. ಪಂಡ ನಿಕ್ಲೆಗ್ ನಿಕಲ್ನ ಸಿಚುವೇಶನ್ ಗೊತ್ತಿಪ್ಪು. ಪಂಡ ಇಲ್ಲಡಿಯರ್ಲ ಇತ್ತುದಲ್ಲ, ಇಂಚ ಪೂರ ಇಪ್ಪೆಜ್ಜಿ. ಬಟ್ ಇಲ್ಲಡಿಯರ್ಲ ಇಜ್ಜದ, ಅಂಚದ ದಾಲ ಮಲ್ಪಲೆಕ್ ಇಜ್ಜಿ. ಈತ್ ಕುಂಟು ನಡ್ದು ಪಾರ್ದೆ ಎಂಕಲ್ನಾನೆ ಕೋಡೆದ ಬಾಕಿ ಆತ್ನ ಪೂರ. ಅಣ್ಣನ, ಮೆಗ್ದಿನ, ಎಲ್ಲ ಮೇರ್ನ ಪೂರ ಉಂಡು, ಜೋಕುಲು. ಅಂಚ ಒಂದು ಪಿದೈ, ಅಂಚ ಪಿದೈ ತೋಪಾಗ ಅವಳು ಕುಂಟರ್ನ ಕಲ್ಲು ತಾರೆ ಉಂಡು. ಐಟ್ ಎಡ್ಡೆ ಮುಂಚಿತ್ಲು ಒಂತೆ ಮೇರ್ ಕೊಯ್ಯೆರ್ ಒಂತೆ ಉಂಡು ಉಂಡು. ಕರೆಕ್ಟ್ ಇಂತಗುಲು ಪಾಂಚಿ ಬೂರೊಂದು ಉಲೋಲು ತಿರ್ತು ಬರ್ಪಾರ ಚೂರು. ಒಂದು ಪಿದೈ ಹಿಡ್ದು ಇಂಚ ಮತ್ತಾನೆ ಪಂಡ ಒಂಚೂರು ಒಂದುಂಡು. ಪಂಡ ಪೂರ ಕ್ಲೀನ್ ಮಲ್ಪುಂಡ ಎಂಕುಲು ಒಂಜಿ ತಿಂಗೊಲು ಕುಲ್ಲೋಡ ಮೂಲೆ ಪಂಡ ಆತುಂಡು. ಸೊ ಬತ್ನ ಒಂಜಿ ವಾರ ತೀರ್ನಾತ್ ಮಲ್ತದ. ಬೊಕ ನೆಟೆದ ಪೂರ ಫುಲ್ ಪಜಿರ್ ಇತ್ತು ಗೊತ್ತಾ, ಮಿತ್ತು ಮಿತ್ತು ಪೂರ ಅಣ್ಣೆ ಮೆಗ್ದಿ ಪೂರ ಕ್ಲೀನ್ ಮಲ್ದೆರ್. ಓ, ನಾಯಿ ಬತ್ತನೆ ಫ್ರಾನ್ಶಿ ಬುಲ್ಪುನು. ಒಂದು ಸಿಟ್ ಔಟ್. ಸಿಟ್ ಔಟ್ ಪಂಡ ಒಂದು ಟೇಬಲ್ ಇತ್ತು, ಒಂದು ಉಲ ಇತ್ತು ಗೊತ್ತಾ. ನೀ ಒಂದು ಒಂದೇನೆ ಪಿದೆ ಕಾಂತದಿ ಎಣ್ಣೆ ಕುಂಟು ಒಂದು ಅರ್ಧದ್ನ ಮರ್ತದೇವರ ಪುರ್ಸೊತ್ತಿಜ್ಜಿ ನಮ್ಗೆ ಬಾಬುಶ್ರೀ ಇದು. ಅಂಚ ಬೊಕ್ಕ ಒಂದು ನಮ್ಮ ಹಾಲ್, ಒಂದು ಎಂಕಲ್ನ ಹಾಲ್. ಒಂದು ನವನ ಟಿವಿ ಇತ್ತೆ ಬಿಗ್ ಬಾಸ್ ಅವನುಂಡು ಕೋಡೆಂಕಲ್ ತೂತಿಚ. ಅಂಚ ಇನಿ ಒಂದು ಏತ್ ಮಲ್ಲ ಟಿವಿ ತುಲೆ. ಆಪೆದ ಇಪ್ಪೆದ ಗೋಡೆ ತಾಗುಂಡು, ಚೂರು ಇಪ್ಪುಂಡು ತಾಗರೆ. ಮಲ್ಲ ಟಿವಿ. ಮೂಲು ಕೂಲರ್ ಉಂಡು. ಕೂಲರ್ದ ಮಿತ್ತಿಡ್ದು ಪೂರ ದೀತೆ. ಒಂದು ದುಬಾಯ್ದ ಬಲ್ಬ್ ಅಣ್ಣ, ಒಂದು ಲೈಟ್ ಬತ್ತವ ಇದೆ. ಬೊಕ್ಕ ಮೂಲು ಒಂದು ಆಯನ ಫ್ರೆಂಡ್ ಕೊಡ್ತಾನ ಅಣ್ಣನ, ಆಯನ ಫ್ರೆಂಡ್. ಒಂದು ಸೌಂಡ್ ಬಾಕ್ಸ್ ಗೊತ್ತಾನೆ. ಒಂದು ಶೋಕುಂಡು ಹೊಸತ್ತು, ದುಬೈ ಬರ್ನ ಪತ್ತತ್ತಿ ನಾನು. ಒಂದು ಇಲ್ಲ ಪಂಡ ನಮ್ಮ ಮಸಾಜ್ ಮಲ್ಪುನ ಗೊತ್ತಲ್ಲ ಇಟ್ಲ. ಒಂದು ಚೇಂಜ್ ಚೇಂಜ್ ಮಲ್ಪರ ಮಸಾಜ್ the. ಒಂದು ಮೂಲು ಗಟ್ಟಿ ಪ್ರೆಸ್ ಮಲ್ಪನ ಮಸಾಜ್ ಮಲ್ಪರ ಆಪುಂಡು. ಒಂದು ನಮ್ಮ ವಾಷಿಂಗ್ ಮಿಷಿನ್. ಒಂದು ವಾಷಿಂಗ್ ಮಿಷಿನ್ ಐತ ಮಿತ್ತು ತುಲೆ ಹೆಲ್ಮೆಟ್, ಶೂ ಪೂರ ದೀದ್ ಬುಡ್ತೆ, ಹೊಸತು ಶೂ ಪೂರ. ಒಂದು ನಮ್ಮನ ವಾಷಿಂಗ್ ಮಿಷಿನ್ 5 ಸ್ಟಾರ್ ರೇಟಿಂಗ್ ಉಂಟು. ಆಯ್ತಾ, ರೇಟಿಂಗ್ ತುಲೆ 5 ಸ್ಟಾರ್. ಒಂದು ನಮ್ಮ ದೇವೇರ್ನ ಸ್ಟ್ಯಾಂಡ್, ದೇವೇರ್ನ. ಒಂದು ಗೋಲ್ಡ್ the ದೇವೇರ್ನ ಸ್ಟ್ಯಾಂಡ್ ನಮ್ಮನ. ಒಂದು ಅಣ್ಣೆ ಮುರಡಿ ಮಂತ್ರಾಲಯಕ್ಕೆ ಪೋದಿತ್ತೆ, ಅಲ್ಪಡ್ ಪತ ಬತ್ನ ರಾಘವೇಂದ್ರ ಸ್ವಾಮಿನ ಫೋಟೋ. ಎಂಕುಲು ಸಖತ್ ಇಷ್ಟ. ಎಲ್ಲಡ ಒಂಜಿ ಎಲ್ಲಿಯ ಪಾಕೆಟ್ ಫೋಟೋ ಉಂಡು ಎಲ್ಲಿಯ ಈತ್ ಮಲ್ಲ ಪಾಕೆಟ್ ಇಡ್ದಿಪ್ಪು ನಂಚಿನ ಫೋಟೋ ಪರ್ಸ್ ಒಂದೆ ಎಲ್ಲ ಬ್ಯಾಗ್. ಸೊ ಒಂದು ಅಣ್ಣೆ ಮುರಾಣಿ ಮಂತ್ರಾಲಯ ಪೋನ ಕಂದಿನ ಫೋಟೋ. ಒಂದು ನಮ್ಮನ ರೂಮ್. ಒಂದು ನಮ್ಮ ರೂಮ್, ನಮ್ಮ ರೂಮ್. ಅವ್ರು ಎಂಕಲ್ನ ಬ್ಯಾಗ್ ಪೂರ ಉಂಡು. ಕಜವುದಲ್ಲ ಕಾತ್ ಮೂಲು ಅಣ್ಣನ ಪಂಡೆದೆ ಫಸ್ಟಿಗೆ ಅಂತ ಮೆಸ್ಸಿ ಮೆಸ್ಸಿ ಅದೊಂದು ದಾಲ ಎಲ್ಲಿ ನೋಡ್ಚಿ. ಮೂಲು ಅಣ್ಣ ಕನ್ನ ದುಬೈದ ಚಾಕ್ಲೇಟ್ಸ್. ಒಂದು ಖರ್ಜೂರ ಗೊತ್ತಲ್ಲಿ. ಒಂದು ಎಡ್ಡೆ ಖರ್ಜೂರ, ಫುಲ್ ಮೆಲ್ಟ್ ಮೆಲ್ಟ್ ಯಾರು ಪುಳಿ ಎಂತೆ ಫಸ್ಟಿಗೆ ಬೊಕ ಒಂದು ಖರ್ಜೂರ ನಲ್ಲ ಉಂಡು. ಒಂದು ತೆಗ್ಗಿಲ್ಲ ಪುನ ಪತ ಪೋಡು. ಒಂದು ಎಲ್ಲಿಯ ಪ್ಯಾಕ್ ಪ್ಯಾಕ್ ಮಲ್ತೀತನ ನಲ್ಲ ಮಲ್ಲ ಪ್ಯಾಕ್ ಉಂಡು. ಅವೆ ಪತ ಪೋಡು ಇಲ್ಲ. ಅದಕ್ಕೆ ನೆಟ್ಟಿಜೆ ಲೈಟ್ ಬಾದಾಮ್ದ ಪೊಡಿ ಇಪ್ಪುಂಡು ಗೊತ್ತಾನೆ. ಪೊಡಿ ಬಾದಾಮ್ದು ರೋಸ್ಟ್ ಮಲ್ದಿನ ಅಂಚಿನ ಬಾದಾಮ್ದ ಕಟ್ಟು ಪೀಸ್ ಉಪ್ಪುಂಡು ನೆಟ್ಟು ಅವು. ಒಂದು ನಮ್ಮನ ಗೋಡ್ರೇಜ್. ಒಂದು ನಮ್ಮ ಕಿಚನ್. ಬಣ ಎಂಕಲ್ಲ ಕಿಚನ್ ಎಲ್ಲಿಯ ಗೊತ್ತಲ್ಲ, ಎಲ್ಲಿಯ ಕಿಚನ್ ಮೆಟ್ಟೆಡ್ ಪಿದಾಯಿ ಪೋಂಡ ಸೀದಾ ಅಡಿಗೆದ ಪಿದಾಯಿ ಇಂಚ ಇಂಚ ಬತ್ತಿಂದ ಕಿಚನ್. ಮತ್ತೆ ಪೂರ ಅಲ್ಪ ಅಲ್ಪ ಉಂಡು. ಟೊಮೆಟೊ ನೀರುಳ್ಳಿ ಪೂರ ಮೂರ್ದಿತ್ತು ಅಲ್ಲ ಮೆಗ್ದಿ ಕೆತ್ತಿವರ ಚೋಲಿಗೆ. ಒಂದು ಫ್ರಿಜ್ ಎಂಕಲ್ನ. ಒಂದು ಬಿಯರ್ ಪಂಡ ಎಲ್ಲ ಅಣ್ಣೆ ದುಬೈ ಬೇಲೆ ಮಲ್ತೊಂತೆ ಅಲ್ತ ಅಲ್ತ ಒಂದು ಒಂದೆತ್ತ ಶಾಪ್ದ ಗೊತ್ತಾನಿ ಎಂಕಂತ ಫ್ರಿಜ್ ಪಾರಿ. ಎಂಕಲ ಫ್ರಿಜ್ ಖಾಲಿ ಉಂಡು, ದಾಲಿಜ್ಜಿ. ಫ್ರಿಜ್ ಫ್ರಿಜ್ ಫುಲ್ ಖಾಲಿ. ಕಾಲೇಜ್ ಪ್ಯಾಕೆಟ್ ಪೇರು ಫ್ರಿಜ್ ದಾಲಿಜ್ಜಿ, ಖಾಲಿ. ಬಾಬುಷ ಅರ್ಧ ಪರಂದು ತಿಂದು ಪೂರ ದೀದು ಬಿಡ್ತೆ. ಒಂದು ಎಂಕಲ್ನ ಡಬಲ್ ಡೋರ್ ಫ್ರಿಜ್. ಅಡಿಗೆ ಅಂತ ಸೀದಾ ಪಿದಾಯಿ ಪೋಂಡ ಒಂದೆಟೆ ಎಂಕಲ್ನ ಪಿದಾಯಿ ಸೈಡ್. ಎಂಕಲ್ನ ಸಿಂಟೆಕ್ಸ್ ದೀತ, ನೀರು ಪೈಪ್ ಪೂರ ಉಂಡು. ಬೊಕ ಎಟೆ ಪೂರ ಇಲ್ಲ ತುಲೆ ಎಂಕಲ್ನ ಐನ್ ಸೆಂಚುರಿ ಇಲ್ಲ ಅಂಚಿಲ ಉಂಡು ತಿತ್ತು ಇತ್ತು. ಒಂದು ಹಾಲ್ ನೆಟೆ ಒಂದು ಸಿಟ್ ಔಟ್ ಆಂಡ ನೆಟೆ ಇಂಚಿ ಬರ್ನಾಗ ಒಂದು ಎಂಕಲ್ನ ಬಾತ್ರೂಮ್ ಗೊತ್ತಾನೆ. ಬಾತ್ರೂಮ್ ಪೋಪುನು ಪಂಡ ಎಂಕಲ್ನ ಔಟ್ಸ್ ಪಿದೈಡೆ ಬಾತ್ರೂಮ್ ಉಲಾಯ್ಡ್ ಇಜ್ಜಿ, ಅಟ್ಯಾಚ್ ಅತ್ತು. ಪಿದೈ ಬತ್ತು ಎಂಕಲ್ ಬಾತ್ರೂಮ್ ಪೋಡು. ಹಿರೇಗೆಲ್ಲ ವ್ಲಾಗ್ ಕೊಡ್ತುಲ್ಲ ತೋಚಿಲ್ಲ. ಒಂದು ಎಂಕಲ್ನ ಪಿದೈ ಸೈಡ್. ಒಂದು ಪಂಡ ಫುಲ್ಲು ಕ್ಲೀನ್ ಮಲ್ತಿನ್. ಬೊಕ್ಕ ಒಂದು ಎಟ್ಟೆ ಬೆಂದಿರ್ ಸೂಪ್ ಮೂಲು ಈ ಸೈಡ್ ಇತ್ತು. ಒಂದೊಂದು ತಾರೆ ಆಯ್ತು ಸಿರಿ ತೂಲೆ ತಾರೆದ ಏನಾಯ್ತು ಗೊತ್ತಿಲ್ಲ. ಇದು ನಮ್ಮಲ್ಲಿ ಪಾಪೆಗಡು ಎಂಕಲ್ಲ ಕಾಂಪೌಂಡ್ ಉಂಡದ ಅವು ತಾಗದು ಸಿರಿ ಆತಂದು ತೂಲೆ. ಒಂಜಿ ಕ್ರಾಸ್ ಪೋತುಂಡು ತಾರೆದ ಸಿರಿ. ಅವು ಮೇನ್ ಬೋರ್ಡ್ ಏನದ ತಾರೆ ಬತ್ಕೊಂಡಲ್ಲ ಸಿರಿ ಬೋರ್ಡು ಇಂಚ ಆತನ ಸಿರಿ ತೂಲೆ. ತೋಜುನ ನಿಕ್ಲೆಗ್? ಉಂದು ತಾರೆದ ಸಿರಿ. ಅವು ಗೋಡೆಗೆ ಅಡ್ಡ ಆತಲ್ಲ. ನಾನು ಇಂಚಿ ದೊಂಬು ಬೂರುಂಡ ಇಂಚಿ ಬೂರುಡ ಆತೆ. ಬೊಕ ಒಂದು ನಮ್ಮನ ತಾರೆ ಇತ್ತೆ ನೀರು ಇಜ್ಜಂದೆ ತಾರೆ ಯಾಪುಲ್ಲ ಕಮ್ಮಿ ಆತುಲ್. ಪಂಡ ಏರ್ಲ ಇಜ್ಜತ ಮೂಲು. ಎಂಕುಲು ವರ್ಷ ಗೊರ ಪೂರ ಬತ್ತಂಡ ಏರು ಉಂದು ಬರ್ಸದ ನೀರು ಇಡೀ ಆವುಡತೆ. ಬೊಕ ಒಂದು ಎಡ್ಡೆ ಮುಂಚಿ ತಿರ್ತಿತ್ತ ಪೂರ ಕೊಯ್ಯೆರ್. ರಡ್ಡೆ ಹೊತ್ತುಂದು ಎಡ್ಡೆ ಇಪ್ಪುನು ಕಂಗಡು ಎಡ್ಡೆ ಮುಂಚಿ. ಬಟ್ ಮಿತ್ತು ಮಿತ್ತು ಉಂಡು, ಮಿತ್ತು ಮಿತ್ತು ಕೊಯ್ಪುನೇರು. ಎಂಕುಲು ಎಂಚಿ ಬೋಡು ಮಿತ್ತು ಮಿತ್ತು ತೋಜೊಂದಿಪ್ಪವು, ಕೊಯ್ಯರ ಆಪುಜಿ. ಇಂಚ ಕೊಯ್ಪುನು ಈತೆ ಇಪ್ಪುನು ನಮಡ ನಮ್ಮನೆ ಇಲ್ಲಿ ಇಲ್ಲಿ ಐನ್ ಸೆನ್ಸ್ ಅಂಚ ಒಂದು ಆಪೆದ ಪೂರ ಬೇತಾಯ್ಕಲ್ಲ ನಮ್ಮನೆ ಕುಂಟಾಡ್ನ ಜಾಗ ಕಾಯಿ ದಿಂಚಿ ಪಂಡ ಮೂಲೊಂಜಿ ತಾರೆ ತಾರೆ. ಅದು ಆಯ್ತು. ಆಪೆ ಕುಕ್ಕುದ ಮರ ಫುಲ್ ರೋಡುಗೆ ಬೆಂಡ್ ಆತ್ಲು ಕುಕ್ಕುದ. ಐಟ್ ಎಡ್ಡೆ ಕುಕ್ಕ, ಮಸ್ತ್ ಸ್ವೀಟ್ ಆ ಕುಕ್ಕು ಗೊತ್ತುನೆ. ಮಸ್ತ್ ಎಡ್ಡೆ ಕುಕ್ಕುದ ಮರ. ಅಮ್ಮ ಅಮ್ಮ ನಡ್ತೀನಿ ಆ ಮರ ಒಂದು. ಓಕೆ, ಒಂದೇ ಎಲ್ಲ ಹೋಮ್ ಟೂರು. ಪಿದೈಲ ತೋಪಾಯ, ಉಲಾಯಲ ತೋಪಾಯ, ಸ್ಪೀಡ್ ಸ್ಪೀಡ್ ತೋಪಾಯ. ದಯ ಪಂಡ ಏನ್ ಪ್ಲಾನ್ ಇಡ ಇಜ್ಜನ ಹೋಮ್ ಟೂರ್ ಮಲ್ಪುಗ ಬಂದು. ಬಟ್ ಏನಪ್ಪ ಮಲ್ಪುಗ ಬಂದು ನಾಡು ತೂಕ ಸಡನ್ ತಲ್ಲ ವ್ಲೋಗ್ ಇಜ್ಜನ ನೆಕ್ಸ್ಟ್ మేము ಪಾಡೋಲೇತ ಬಂದು ಅಂಚ ತೂಯರ ತನಿಕ್ಲೆ ಮಸ್ತ್ ಪಂಡ ಎಂಕಲೆ ಮೂರು ಜನ ಇಪ್ಪುನ ಮಸ್ತ್ ಬಂಗ ಮಲ್ಪರ ಅವನೇನು ಪಂಡ ಏನು ಗೊತ್ತುಂಡಿ. ಮಸ್ತ್ ಪಿದೆ ಫುಲ್ ಬಲ್ಲೆ ಬತ್ತಿತ್ತು. ಈತ ಮಲ್ತನೇ ಮಲ್ಲ ಅಂದ ಬೊಕ್ಕ ಉಲಾಯಿಲ ಆತೆ. ಡೋರ್ ಕ್ಲೋಸ್ ಇತ್ತು ಗೊತ್ತಲ್ಲಿ. ಅಂಚದ ಈ ಪಲ್ಲಿದ ಬೊಕ್ಕ ಮುಂದೆತ್ತ ಪೂರ ಉಂದಿತ್ತು. ಅವಿನ ಪೂರ ಎತ್ತು ಕ್ಲೀನ್ ಮಲ್ದ ಪಂಡ ಅವು ಮಲ್ಪುನಾಗೆ ಗೊತ್ತು ಗೈಸ್. ಬೊಡಿದು ಬೋತು ನಾಕ್ಲೆ ಅಣ್ಣಾಗ್ಲಾವಡು ಮೆಗ್ದಿಗಾವಡು ಎಂಕಾವಡು ಎಂಕಲ್ ಮೂರು ಜನನೇ ಮಲ್ತಿಲ್ಲ ಅದ ಬೊಡಿದು ಸಾಯ್ತು ಹೋತು. ಅಂಚ ನಿಕಲ್ ದಾಲ ಇಲ್ಲ ಯಾರತ ದಯಪಂಡ ಏತೋ ಸಮಯ ಬೊಕ್ಕ ಇಲ್ಲದ ಬಾಕಿಲ್ಗೆ ಎತ್ತದು ಕ್ಲೀನ್ ಮಲ್ತಿನಿ ಪಂಡ ಅಮ್ಮ ಪಪ್ಪ ಇತ್ತದಂಡ ಇಂಚದಲ್ಲ ಅವರ ಬುಟ್ಪೆಜ್ಜೆರ್. ಬಟ್ ಅಕ್ಲೆ ಇಜ್ಜ ಅಂದ್ರೆ ನಮ್ಮನೆ ಮಲ್ಪೊಡು ಗೊತ್ತಾನಿ. ತೂಪುನಕ್ಲೆಗ ಒಂದ ಅದು ಬಟ್ ಎಂಕಲ್ ಇಲ್ಲದ ಮಲ್ಪುನ ಮಲ್ಪೊಡೆ ಕ್ಲೀನ್. ಎಂಕ್ಲ ಏತ ಸಾಧ್ಯ ಏತು ತೀರಣ ಆತ್ ಮಲ್ದ. ನಾನು ಏರ್ದಾದ ಪಂಡಲ ಕೇರ್ ಮಲ್ಪುಜಿ ಎಂಕುಲು. ಅಂಚ ಮನ್ಪುನಾತ ಏತ ಬಂಗ ಬತ್ ಮಲ್ದೆ. ಪಾಪ ಅಣ್ಣೆ ದೋಂಬುಡು ಪೂರ ಕರಂಚು ನಾಯನ್ ತೂನ ಬೇಜಾರಾಪೆದ್. ನಾಯನೆ ಮಂತೊಂದಿತ್ತೆ ಸುಮಾರು ಪುಡು ದೊಂಬುಗು ಬಲಯ ಬೊರ್ಚಿ ಬೊಕ್ಕ ಮಲ್ಪಂಡಲ ಬೊಕ್ಕಂಡಲ ಮಲ್ಪೊಡೆದಪ್ಪ ನಾಯನೆ ಮಂತೊಂದಿತ್ತೆ. ಅಂಚ ಉಂದು ಎಂಕಲ್ನ ಹೋಮ್ ಟೂರ್ ಪಂಡ ಇಲ್ಲದ ಎಂಕಲ್ನ ಎದುರ್ದ ಜಾಲದ ಉಲಾಯದ ಏನಪ್ಪ ಉಂಡು ಪಂತ ಒಪ್ಪಾಯ ಅತೆ. ಬೊಕ್ಕ ದಾಯ ಪಂಡ ಹೋಮ್ ಟೂರ್ ಮಲ್ಪುಗ ಪಂದ್ ಮಂತೀನಿ ಪಂಡ ಫಸ್ಟ್ ಎಂಕ್ ಪ್ಲಾನ್ ಇಜ್ಜಲ್ಲ ಮಲ್ಪೊಡು ಪಂದ್. ಬೊಕ್ಕ ಕೂಡ ಬೈದೆತ್ತ ಮನ್ಪುಗ ಪಂದ್ ಅಂಚ ಮಂತೀನಿ. ಬೊಕ್ಕ ನಿಕಲ್ ದಾಲ ಎಲ್ಲಿ ನೋಡ್ಚಿ ದಾಯ ಪಂಡ ನಿಕ್ಲೆಗ್ ಅರ್ಥ ಆವು ಎಂಕ್ಲ ಸಿಚುವೇಶನ್. ದಾಯ ಪಂಡ ಏತ್ ಟೈಮ್ ಬೊಕ್ಕ ಮೇಟ್ ಎಂಕಲ್ ಮೆಗ್ದಿನ ಎಂಗೇಜ್ಮೆಂಟ್ ಕರೆದ ಎಂಕ್ಲ ಡೋರ್ ಕ್ಲೋಸ್ ಮಲ್ದೆನಕ್ ಮುರಣಿ ಎದೆತ್ತೀನಿ ಗೊತ್ತಾನಿ ಅಣ್ಣೆ ಬರ್ನಾಗ ಡಿಸೆಂಬರ್ಡ್. ಅಂಚ ಅಂಚ ಇಪ್ಪುನಗ ನಿಕ್ಲೆ ಸಿಚುವೇಶನ್ ಅರ್ಥ ಅವು. ಇಲ್ಲಿ ಎಂಚ ಆದಿಪ್ಪು ಬಂದಪ್ಪ ಬರ್ಸ ಪೂರ ಬರೊಂದಿತ್ತು ಪಿದೆ ಪಜಿರ್ ಪೂರ ಬರ್ರ ಬರ್ಸ ಬತ್ತಿ ಕೂಡ್ಲೆ ಪಜಿರ್ ಬೇಗ ಬರ್ಪುಂಡದ. ಸೊ ಅಂಚ I hope ನಿಕ್ಲೆಗ್ ಈ ವ್ಲಾಗ್ ಇಷ್ಟ ಅಂಡ್ ಪನ್ನಿಂದ ಇಲ್ಲದ ಹೋಮ್ ಟೂರ್ ಅಮ್ಮನ ಇಲ್ಲದ ಹೋಮ್ ಟೂರ್ ಇಷ್ಟ ಅಂದ್ರೆ ಚಾನಲ್ ಸಬ್ಸ್ಕ್ರೈಬ್ ಆದ ವಿಡಿಯೋ ಲೈಕ್ ಮಾಡ್ಬೇಕು. ಈ ವ್ಲಾಗ್ ವಿಡಿಯೋಗೆ ನೆಕ್ಸ್ಟ್ ವ್ಲಾಗ್. ಟಾಟಾ, take care, bye and thanks for watching.